ಮಕ್ಕರೇ ಮಕ್ಕರೇ ಹೆಚ್ಚಿನ ಕಾಮಿಡಿ ಮಾರೆ. ಅತ್ತಮೆ ನಮ್ಮ ಒಂಜಿ ಎಂಚಿನ ಅವಸ್ಥೆ ಅದು ಬೋನ್ಬೆ ನಮ್ಮ ಅಂದಿ ಕೊರೋನಾ ಹೊಡೆದು ದುಂಬು ನಮ್ಮ ಎಂಚೆ ಎತ್ತ ಕೊರೋನಾ ಬತ್ತ ಲಕ್ಕಲ್ಲ ಗಡಿ ಬೋನ್ ಮಾರ ಅವು ಎಂದು ಎನ್ನ ಸಿಬಿಲ್ ಸ್ಕೋರ್ ಎಲ್ಲ ಬೋತು ನಿನ್ನ ಸಿಬಿಲ್ ಬೋಂಡೆ ಎನ್ನ ಒಟ್ಟಿಗೆ ಬೋಡೇದಿಲ್ಲ ಹೋತಲ್ಲ ಮಾರ ಬಿಟ್ಟು ಕೊರೋನಾ ಹೊಡೆದು ದುಂಬುಂಜಿ ಏತ್ ಎಡ್ಡೆ ಎತ್ತಾನ ಅಂದಪ್ಪ ನಮ್ಮ ಎಂಜಿನ ಬೇಲೆ ಬಂತ ಪಾನ ಈರ್ಲ ಬಿಡ್ಪೋ ಅಂತಾರ ಯಾನ್ಲ ಬಿಡ್ಪೋ ಅಂತೆ ಯಾನ್ ಬಿಡ್ಪೋ ಅಂತೀನಿ ರೋಡ್ ಸೈಡ್ ಚಿತ್ರ ಈ ಬಿಡ್ಪೋ ಅಂತೀನಿ ತಾರ್ದ ಮುದ್ದೆಯಲ್ಲಿ ಅವೇನು ಮೊಲ್ಲ ಬಿಲ್ಡಪ್ ಕೊಡ್ದು ಬಂದೋಡು ಒಂದು ಕಾಲೇಜ್ ಆಡಲ್ಲ ಬಿಡ್ಪೋ ಅಂತೀನತಿ ರಡ್ ಜನ ಏರ ಎನ್ನೋರಿ ದೋಸ್ತಿ ಪಂಡೆ ಬಂದು ಆ ಬುಡ್ಪವನ ಬೇಲೆನು ಉಡ್ದು ಏರ ಪಂಡೆ ಇರ್ ಪ್ರಶ್ನೆ ದಿಲೆ ಬಾರಿ ಕಾಸಾಪು ತಿನ್ನು ದಿನಕ್ಕೊಂದು 10-15 ಬೇನೋಲಿ ಬಂದು ಒಂದು 15,000 ಒಂದು 18 ರೂಪಾಯಿ ಒಂದು ಜತ ಬೆತ್ತ ಎಂಜ ಅನ್ಪರ ಅನ್ನೆರೆ ತಾದ ಅನ್ಪುನ್ ಬಗಿತ್ತೆ ದಾದ ಮನ್ಪುನ್ ಗೊತ್ತಾಪುಜಿ ಬೇ ಹತ್ತು ಬೇ ಈತ ಮೊಬೈಲ್ ಬರೀ ಏತೆ ಅಪಾಯಿಂಟ್ಮೆಂಟ್ ಬೈತು ತೂಲ ಅಪಾಯಿಂಟ್ಮೆಂಟ್ ಮಣ್ಣು ಬಾಡ್ಲಿ ಅವು ಬೊಕ ಮನ್ಪೆ ಈ ರೀತ ಜನಕ್ಕೆ ಪ್ರಶ್ನೆಗೆ ಏನು ನಂದು ಯಾನ್ ನೀ ರಡ್ಡು ಪ್ರಶ್ನೆಗೆ ಏನು ಈ ತೀರ್ನ ಉತ್ತರ ಕೊರಡಿರಿ ಇಂಜ ಉರುವಾಪುನ್ ಬಂದು ಈ ಕೇವಲ ಮಾರೆ ಪಕ್ಕದ ಅದ ಅನ್ಪುನ್ನೆರೆ ಅಂಡ್ ಕೇನ್ ಸುರುತ ಪ್ರಶ್ನೆ ಇತ್ತೆ ಶಾಜಾನ್ ಮಮತಾಜ್ಗೆ ತಾಜ್ ಮಹಲ್ ಕಟ್ದೆ ಆ ತಾಜ್ ಮಹಲ್ದ ಪುದರ್ದ ಅದ ಶಾಜಾನ್ ಮಮತಾಜ್ಗೆ ತಾಜ್ ಮಹಲ್ ಕಟ್ಟಿದೀನಿ ಆ ತಾಜ್ ಮಹಲ್ ಪುದಾರ ಆತ ಕೋಟೆ ಮುಟ್ಟ ನೆನೆಪಿತ್ತು ಮಾರೆ ಮೋತಿ ಮಹಲ್ ಕರ್ಮ ಇರ್ನ ಅದ ರಾಂಗ್ ಮೋತಿ ಮಹಲ್ ಅತ್ತ ಮಾರೆ ಮಂಜಿರನ್ ಅವು ಅತ್ತಿ ಪಕ್ಕಡಿಜಿನಲ್ಲ ಅತ್ತ ಮಾರೆ ಹಾ ಲಕ್ಷ್ಮೀದಾಸ್ ಅವು ಜ್ಯುವೆಲರ್ಸ್ ಅತಿ ಅವು ಜ್ಯುವೆಲರ್ಸ್ ಬಂಜಿ ಡುಂಡು ಬಾಯಿ ಬರ್ಬೇಕು ಚೆಕ್ ಗೊತ್ತಾನ ಪಾಲ್ಕಿ ಚೆಕ್ ಅತ್ತ ಇರೇ ಗೊತ್ತಾ ಅಂದು ಎನ್ನ ಪ್ರಶ್ನೆ ಉತ್ತರ ಉಂಡಿ ಇನ್ನು ಪ್ರಶ್ನೆ ಉತ್ತರ ಅಂದು ಎಂಜಿನ ತಾಜ್ ಮಹಲ್ ಪೂಜಾರಿ ತಾಜ್ ಮಹಲ್ ಅತ್ತ ಅನ್ನೇರೆ ಸುರುತೇಡು ಸೋತಾರು ರಡ್ನೇಟಿರ್ ನಮ್ಮ ಮರ್ಯಾದ ಪ್ರಶ್ನೆ ಕಷ್ಟದಕ್ಕೇನು ಸುಲಭದ ಏನು ಸುಲಭದ ಏನು ಕಷ್ಟದಕ್ಕೇನು ಬಂಡಿ ಕಷ್ಟದ ಯಾಕಂದ್ರೆ ಸುಲಭದೇಕೆ ಉತ್ತರ ಗುರ್ಜರಿ ನನಗೆ ಕಷ್ಟದಕ್ಕೇನು ಬಕತ್ತ ಸೈಯಡಂಚಿ ಇತ್ತೆ ಇರ್ನ ಬಡಿ ದಿನ ಮಗನ ಅಮ್ಮೇರ್ನ ಬುದರ್ದಾದ ಎನ್ನ ಬೊಡೆ ದಿನ ಮಗನ ಅಮ್ಮೇರ್ನ ನಮ್ಮೇರ್ನ ನಂಗೆ ಗೊತ್ತು ಮಾರಿ ಬೊಡಿ ದಿನ ಮಗನ ಅಮ್ಮೀರಿ ಇರು ಮಾರೆ ಇತ್ತೆ ಒಂದು ಬೊಡಿ ಒಂದು ಮಗೆ ಮಗನ ಅಮ್ಮೆ ಅತ್ತಿರ್ನ ಆಯನಮ್ಮೆ ಒಂದು ಬಡಿದಿ ಒಂದು ಬೊಡೆ ಒಂದು ಮಗಿ ಅವು ಮಗಿ ಅಮ್ಮೇರು ಅಮ್ಮೇಲಿ ಓಟೆ ನಾಡು ನೀ ಐಟು ಬುರ್ರೆ ಇದೇನು ಮಾರೆ ದೋಸ್ತಿ ಕಾಲ್ ಮಾಡ್ತೀಯ ನೋಡ ದೋಸ್ತಿಗ ಅಂದ ಮನ್ಪಲ್ಯ ಮನ್ಪ್ಲಿ ಒಂದು ಸುರೇಶ ಎಂತ ಒಂಜಿ ಪ್ರಶ್ನೆ ಆಯನೊಟ್ಟಿಗೆ ಬೋರಿ ಹುಡುಗಿಲ್ಲ ತಾಯ್ಕೆ ಒಂಜಿ ಪ್ರಶ್ನೆ ಇತ್ತ ಎನ್ನ ಬೊಡೆ ದಿನ ಮಗನ ಅಮ್ಮೇರಿ ಏರಿ ಈಯ ಆಯ್ ಬಂಡೆ ಯಾನೆಗೆ ಆಯ್ ಬಂಡೆ ಆಯ್ಗೆ ಇರ ಮಗನ್ ತುನಗ ಒಂತೆ ಡೌಟ್ ಇತ್ತು ಸೇಮ್ ಸುರೇಶನ ನೇಮೋನಿ ಇತೇರೆಗ್ ಅಂದಾಜ ಆಯ್ತ ಎನ್ನ ಬೊಡೆ ದಿನ ಮಗನ ಅಮ್ಮೇರಿ ಯಾನೆತ್ತ ಮಾರೆ ಎಕ್ಕರ್ದಿಂಚ ಇಲ್ಲ ಪುಂಗಿರ್ತೀನಿ ಎಂಚಿನ ಪ್ರಶ್ನೆ ಇದು ಬರೋಸರುಲ್ಲ ಮಗ ನವಜ ಇದು ಏಳ ಜನಲೆ ಜರಿಯಾ ನಿಂದ ನಿಂಚನಿಕೇನು ಇತ್ತ ಡಿಸೆಂಬರ್ 31 ದೊಕ್ಕದಾದವರ್ ಒಂಜಿ ತಾರೀಕು ಡಿಸೆಂಬರ್ 31 ಹೊಸ ವರ್ಷ ತಮ್ಮೆ ಒಂಜಿ ತಾರೀಕು ಮಾತಾಡಗಳು ಗೊತ್ತುಂಟು ಆ ಮೊಬೈಲ್ ಏತು ಜನ ಇದು ಬರ್ಪೇರು ತುಲಮೆ ಅಣ್ಣೆರೆ ಅಮ್ಮೆರೆ ಅನ್ನೆರೆ ಬಂದು ಇದನ್ನ ಅನ್ನೆ ಬಂದು ಅವು ಅಮ್ಮೆರೇ ಬಂದ್ಲೆತ್ತಿಲ್ಲ ಕಾಪು ಅನ್ನೆರೆ ಇನಿ 10 ಜನ ಅಪಾಯಿಂಟ್ಮೆಂಟ್ ತಂದಿರು 10 ಜನ ಬರ್ತಾರ 20,000 ಬೇನೋಲಿ ಮೇನಿ ಅಣ್ಣ 10 ಜನ ಬರ್ಪುಜಿ ಐಟ್ 9 ಜನ ಬರ್ಪುಜಿ ಬಂದಿರು ಒರಿಯೇ ಬರ್ಪಿ ಉರಿಯೇನು 9,000 ಆಪಿನೆಲ್ಲ ಬಂಗಾರ ಐಟ್ಲ 9 ಜನ ಒಂದು ಸ್ಪೆಷಲ್ ಅದು ಮುಂಜಿ ಮೆಸೇಜ್ ಮಾಡ್ದಿರು ದಾದ ಮಾಡ್ದಿರಿ ಬುಡ್ಪಾವ ಓ ಎಂಜಿನ ಬುಡ್ಪಾವರಿಗೆ ನಮ್ಮ ಗ್ರಾಚಾರ ಓಕೆ ಎಂಚಿನ ಬಗಲ್ದಾರಿ ಅಕ್ಲಿ ಎಂಚಿನ ಬಂತಾರಿ ನವೆ ಸಿಸಿ ಕ್ಯಾಮರಾ ಪಿದ ಐಡಿಯರ್ ಕುಲ್ತಿಲ್ಲ ತೋಜಿನ ಏನ್ ಮೇವು ಅನ್ನರೆ ಯಾಕಡೆ ಒಂಜಿ ಜನ ಬರ್ಪೆ ಬಂದಿರತಿ ಅಗುಲೆವು ಕಣ್ಣನ್ ಮಾಡಿದ್ಯಾ ಅಂದ ಲೆಪ್ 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 ಐತೆ ಟೋಕನ್ ನಂಬರ್ 98 ನವೆ 97 ಮುಟ್ಟೆ ಪಾತಿನು 97 ದೊಕ್ಕನಿ ಶುರು ಅಂತೀನಿ ಓ ಬಿಲ್ಡಪ್ 98
ನಮಸ್ಕಾರ ನಮಸ್ಕಾರ ದಾನಿ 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 ದೇ ಈ ರೌಂಡ್ ಆತ ಅನ್ಪುಣಿ ಇದೇ ಮೇಲೆ ಮಾರಿ ಬತ್ತಿನ నీకు కరోనా మలేరియా ఒట్టి అయింది ಅಣ್ಣ సమస్య అదే ಸಮಸ್ಯೆ ಜನ ಬರ್ಪ ನೆಂಕುಲು ಸಮಸ್ಯೆ ಉಂಡು ಅಂಡ್ ಬಿರೊಂಜಿ ಸಮಸ್ಯೆ ಉಂಡು దాని ಒಂದು ಕೇರಳದ ಮದಿಮಲೆ మధ్యమాలతో పొదువాల ఆడ పొదువాల ఆయతే ఇంగ్ల శిష్యం ಅಂದಿ ಮೆರ್ನನೆ ಸಮಸ್ಯೆ ಮೆರಗುಂಡದೆ ಇಲ್ಲದಲ್ಲ ಎಪ್ಪಗೆ ಕೂಡ್ಲೆ ಏನ ತುಯಿ ಬೆಟ್ಟಿಗೆ ಏರ್ನು ಅನ್ನರೆ ಇಂಕ ಬನ್ನಗನಿ ಏರ್ದು ಮಾರಸಂತಂದ ನೆ ಎಂಕ ಐದು ತುಂಬಿ ಏರ್ದು ನೆ ನಿಕ್ಲಕ್ಕನೆ ಮೆರಗೆ ಏನ ತುಯಿ ಬೆಟ್ಟಿ ಕೋಪ ಏರ್ನಿ ಕೋಪ ಏರ್ನು ದಾಯಗನ್ನ ಕೋಪ ದಾಯಿ ದಾದಾನಿ ಈ ಬಾತೋಚಿ ಯಾನೆ ಬಂತ ನೆ ಎಂಜ ಬತ್ತನೆ ಮೆರಗೆ ಏನ ತುಯಿ ಕೋಪ ಬರ್ನತೆ ಕೋಪ ಬರ್ನ ಬುಡ್ಲೆ ಮೆರಗಿಂದಿ ಇಲ್ಲಲ್ಲ ಟೊಮೆಟೊ ಸಾರು ಮಾಡ್ತಾರಲ್ಲ ಅವಳ ಆಬುಜು ಅಂತ ಬೇರೆ ಮೇರೆ ಟೊಮೆಟೊ ಸಾರು ಎಂಕೆ ಈನರವಣಿಗ ಟೊಮೆಟೊ ಸಾರು ಬುಡ್ಲೆ ಗಂಜಿ ಚಟ್ನಿ ಅಂದ್ರ ಅವಳ ಆಬುಜು ಅಂತ ಬೇರೆ ಮೇರೆ ಅಂದೆ ಗಂಜಿ ಚಟ್ನಿ ಎಡ್ಡೆ ಅನ್ನ ದಿನೋಲ ಗಂಜಿ ಚಟ್ನಿ ಇಂಚಿನ ಅನ್ನ ಯಾನ್ ಇಲ್ಲದೊಲೆ ಪೊಗ್ಗುನಾಗ ಎಂಕ್ ಇಲ್ಲದೊಲೆ ಪೊಗ್ಗುನ ಅದು ಮರಣದಿಲ್ಲಡೆ ಪೊಗ್ಗುನ ಅಂತ ಅಪ್ಪನಿ ಗಂಜಿ ಚಟ್ನಿ ದಿನೋಲ ಕೊರ್ನ ಪಾಪ ಲಾಚಾರ ಅಂದೆ ಕುಲ್ಲ ಸರಿ ಇತ್ತೆ ಸಮಸ್ಯೆ ದಾದ ಪಲ್ಲೆ ಎಂಡ ಕ್ಲಿಯರ್ ಆದ ಪಲ್ಲ ನಿಕುಲ ನಾಲ್ಕು ಗೋಡೆ ನಡು ಮೂಲ್ ದೆಂಗಾದಿಯರೆ ಬಲ್ಲೆ ಕ್ಲಿಯರ್ ಆದ ಪನ್ನ ಯಾನ ಪರಿಹಾರ ಕೊರ್ಪೆ ಮುಖ ನಿಕುಲ್ ದೆಂಗಾದಿನೇ ಅಂದಲ್ಲ ಅವೇ ನಾಲ್ಕು ಗೋಡೆ ನಾವು ಟೇಪಲ ಸಮಸ್ಯೆ ಐತಿ ಐಕ್ ಒಂಜಿ ಗೋಡೆ ಜರ್ಪ ಮೂಜಿ ಗೋಡೆ ಗುಲ್ವರ ಮುಜೆ ಗೋಡು ರಡ್ಡು ಮಾಡು ಒಂದು ಬುರ್ಚಿ ಸಮಸ್ಯೆ ಸಮಸ್ಯೆ ಮಾತಾಡದುಲೆ ಒಂದು ಶಿಷ್ಯ ಸಮಸ್ಯೆ ಆಮೇಲೆ ಸಮಸ್ಯೆ ಇನ್ಮೇರ್ದೆ ಅರೆ ಏರ ಉಲ್ಲೇರ್ ಕೇಳಡ ಅಂದ್ರೆ ಒಂದು ಎಡ್ಡೆ ಜಾಗ ಈ ಜಾಗಕ್ಕೆ ದಾರಂದದ ಉಲ್ಲ ಕಾರ್ದಿದಬೇಕು ಸತ್ಯನೇ ಪಣ ಸುಳ್ಳು ಪಂಡ ಎಡ್ಡೆ ತಿನ್ನಕಲು ಇನಿ ಮುಟ್ಟ ಏರ ಉಳ್ಳೇರಿಗೆ ಅದು ಏರು ಉಳ್ಳೇರಿ ಕಂಡಂ ದಶಗುಣಂ ಸರಿ ಬರೋಡು ಎಂಕ್ 4 ಜನ ಉಳ್ಳೇರು ಮೈಂಡ್ ಮನ್ಪೇರಾಗ್ತಿ 4 ಒಂದಾದ ಮನ್ಪೋರಿ ಏರು 4 ಜನ ಪುದೇ ಬಲ್ಲಿ ಒಂಜಿ ನಿಮಿಷ ಚೀಟಿ ದೇವರೇ ಸಾಮಾನ್ಯಂಗಡಿ ಬೈದಿನಿ ತುಲೆ 4 ಜನ ತುಲೆ 4 ಜನ ಸತ್ಯ ಪನ್ಪುಣ ಮಾತ್ರ ಅತ ನೆನೆಪು ಬರ್ಪುಜಿ ಒಂದು ಕಿಸೆಟ್ ದಿಯೊಂದು ಬೈದಿನಿ ಅತ ನೀರು ಸುಲ್ತ ರಾವಣೆತ್ತು ರಾಮಣ್ಣೆ ಎನ್ನ ಪಪ್ಪ ರಾಮಣ್ಣೆ ಇದು ರಡ್ಡೆ ತೇರು ಗಿರಿರಾಜೆ ಗಿರಿರಾಜ ಅತ್ಯ ಗಿರಿಜ ಎನ್ನ ಅಮ್ಮೆ ರೇಬನ್ ಕನ್ನಡಕ ಅವ್ ರೇವತಿ ಎನ್ನ ಮೆಗ್ದಿ ರೇವತಿಯ ನೀರು ನಾಳೆ ಜಾತ್ರಿ ಬಕ್ಕ ಇಂಚಿನ ನಾವು ಚಂದ್ರೆ ಚಂದ್ರನ ಸೊನ್ನೆ ನೋಡ್ತೀನಿ ಎನ್ನ ಮೆಗ್ಗಿ ಚಂದ್ರೆ ಅಂದೆ ಒಂದೇ ರಾಯಿನ ಕುಸುಮ ಒಂದು నేను సరీట్ పండరే కుసుమ పొంజు అయితే ఎదురే తోండు ఏరు కుసుమ వంద ಬೇಲೆದ ಪುಣ್ಣು ಅಂಚತ್ತ ಎಂಕ್ ಬರೇರೆ ಬರ್ಪು ಜತೆ ಅಂಚಾಲ ಕುಸುಮಡ ಬರೇರೆ ಬಂಡಿ ನಾನು ಬರೆತಿನಲ್ಲ ಲೈಕ್ ಅಕೇರಿಗಲ ಸಿಗ್ನೇಚರ್ ಮಾಡ್ತೀನಿ ಕುಸುಮ ಅಂದು ಸಿಗ್ನೇಚರ್ ಅಂದು ಚೆಕ್ ಉಂದೆ ನಿಕ್ಲೆ ಸರಿಟ್ ಬರೆತಿನ ಅಂದ ಜಾತಿ ಸಿಗ್ನೇಚರ್ ಕರೆಕ್ಟ್ ಪುದರ್ ಬಂಡರು ನೀನು ಮೆಡಿಕಲ್ ಓದೋಡ್ಮೆ ತಾನೆ ಎನ್ನ ಕೈದಲ ಕೊಟ್ಟ ಮಾತಿನಿಂದ ಆಲ್ಟ ಬರೆ ಪವನ್ ಅಂದೆ ಅವು ಬಿಟ್ಲೆ ಈ ಫನ್ನ ಕೇಳಣ್ಣ ಎಲ್ಲ ಬಾತಿರು ಮೆಲ್ಲ ಬಾತಿಡು ರಟ್ಟು ಮಾಡದೆ ಇಲ್ಲ ರಟ್ಟದ ಒಂಜೇ ಮಾಡುವರಿ ಪನ್ಪಿನ ಕೇಳಿ ಈತಿ ಮದ್ಮೆ ಆಡತ್ತೆ ಮದ್ಮೆ ಆದ್ರತಿ ಈತ್ ವರ್ಷ ಯಾನ್ ಕೈತಲ ಬುದ್ ಮುಟ್ಟುಡಲ್ಲ ಆರೇನ ಮುಟ್ಟರೆ ಬರ್ಪುಜೇರಿ ಎಂಕ್ಲೆ ಗೊಂಡದೆ ದಯಾಗಿರ್ ಕೈತಲ ಪೋಗು ಅತತ್ ಕೈತಲ ವಿಷಯ ಪಂಡ ಎಂಕ್ಲೆ ಮದ್ಮೆ ಅದು ಆಜಿ ವರ್ಷಾನ್ ಈಜಿ 5 ವರ್ಷ ನನ್ನ ಆಜಿ ವರ್ಷ ಆಜಿ ವರ್ಷ ಅನ್ನರೆ ಮೊಕ್ಕಲಿಗೆ ಕನ್ಫರ್ಮ್ ಜಿಂಬೆ ಏತ್ ವರ್ಷ ಆತನ ಒಂದು ನಿಕುಲೇನೆ ಮದ್ಮೆ ಆತಿನಂತ ಬೇತೆ ನನ್ನ 2015 ಮದ್ಮೆ ಆತೀನಿ ಅಪಗಣ್ಣ ಈರೆ ಲೆಕ್ಕ ಪಾಡ್ಲೆ ಏತ್ ವರ್ಷ ಆಜಿ ವರ್ಷ ಇಚ್ಚಿ ಅನ್ 15 ಬುರ್ತಿ ಬುಡ್ರೆ ಎಂಜಿನ ಮದ್ಮೆ ನಿಕುಲೆ ಆತಿನಂತ ಬುಡ್ದು ಬರ್ರೆ ಎಂಜಿನ ಪುಚ್ಚೆನ್ಗೊಂದು ಮಾರ್ಕೆಟ್ ಬುಡ್ದು ಅಂದೆ ಅನ್ಯೋನ್ಯತೆ ಇಜ್ಜಿ ಇಲ್ಲಾಡು 74 ಪೆಟ್ಟು ಗಲಾಟೆ ಅನ್ಯೋನ್ಯತೆ ಇಜ್ಜಿ ದಾ ಇಜ್ಜಿ ಅನ್ಯೋನ್ಯತೆ ಅದು ಯಾಕೆ ಕೈತಲ್ ಬಿಡಲ್ಲ ಆರ್ ಕೈತಲ್ ಬರ್ಪು ಜನ ಪೇರಿ ಇತ್ತ ಈರ್ ಕೈತಲ್ ಫೋನಲ್ಲ ಆರ್ ಕೈತಲ್ ಇಜ್ಜಪ್ಪ ಜೋಕುಲಿ ಜೋಡತಿ 4 ಜೋಕುಲಾತಿ 4 ಜೋಕುಲಾತ
ಅವು ದಯ ಪಂಡ ವರ್ಷ ಕೈತಲ್ಲ ಇಜ್ಜಿ ಅವು ಸೇದಾದ ಪಂಡ ವರ್ಷ ರೀಚಾರ್ಜ್ ಮಲ್ತೊಂದುಲ್ಲೆ ದಯ ಪಂಡ ಇಜಿನ ತನ್ನ ಸಿಮ್ ಡೆಡ್ ಆಪಣತಿ ಸಿಮ್ಮು ಡೆಡ್ ಆಪುಂಡು ಹೊರ ಮೊಬೈಲ್ ಸೈಪುಂಡು ಅತ್ತು ಈ ನಮ್ನೆ ಬಡ್ಡಾತಿ ನೀ ಜನ ಗೊತ್ತು ಅವ್ವೆ ಸರಿ ಮನ್ಪಲಿ ದಾದ ಆತನ ಪಲ್ಲೆ ಆನ್ ಸರಿ ಮನ್ಪುಗ ನಿಕ್ಲು ದಾಲ ಪ್ರಶ್ನೆ ದೀಪಾರ ಆರು ಬಂಡೇರು ಇರೆಗ್ ಬೇತೆ ಉಂಡು ಬಂದು ಸತ್ಯ ಪಲ್ಲೆ ಸತ್ಯ ಪನು ನಡುವೆ ಕಪ್ಪುದ ಕೆಲೆಂಜ ಪುಲ್ಲೆರೆ ಇರೆಗೊಂಜಿ ಬೇತೆ ಉಂಡತ್ತ ಡೌಟ್ ಇರೆಗ್ ಬೇತೆ ಉಂಡತ್ತ ಓಯ್ ಯಾನ್ ಕೇನ್ವೆ ಮನಿ ಬೆಲೆ ಕೊಲ್ಲು ಬೋಲು ಕಡೆ ಬಂತೆ ದಂಡಂ ದಶಗುಣಂ ಬಂದು ದಸಗಣ ಮಂಡಲ ಎಂಕಿಜ್ಜಿ ಈರ ಅಲ್ಲೆಲ್ಲಡೆ ಪೋತಾರತ್ತ ಅಲ್ಲೆಲ್ಲಡೆ ಪೋತಾರು ಬಾಜೆಲ್ ಪಡ್ತಾರು ಬಾಜೆಲ್ ಮರ್ದು ಮಾಡ್ತಾರ ಇಜ್ಜಿ ಪೋತಿಜಾನು ಪೋತಾರತ್ತ ಇಜ್ಜಿ ಪೋತಿಜಿ ಏರಿಯಾ ಅಲ್ಲಿ ಕತ್ತೆ ಉಂತ್ಲೆ ಕತ್ತೆತ್ತಿ ಕತ್ತೆಗೆ ಮರಲ ದಗನ ಶಿಷ್ಯ ಈ ಜನ ಪೋತಿಲಕ ತೋಜುಂಡು ಇರ್ ಪೋತು ಜನ ಪೋತಿಜಿ ಇತ್ತ ಈ ಜಂತ ಸಮಸ್ಯೆ ಪುಂಜೋನಲ ಸಮಸ್ಯೆ ಪುನು ಮೇರೆ ಕೊಂಚ ಉಂಡು ಬಂಡೆ ಆಯ್ತು ಇಲ್ಲದ ಸಮಸ್ಯೆ ಪೋತು ಜನ ತೇರಿಲ್ಲ ನಾನು ಪಡ್ತಿಲ್ಲ ಒಂದು ಅಕ್ಲೆಲ್ಲದ ವಾಸ್ತು ಸರಿ ಮೂಜಿ ಕೋನೆಂಡು ಅಕ್ಲೆಲ್ಲ ಒಟ್ಟಿಗೆ ಅಕ್ಲೆಲ್ಲ ಮೂಜಿ ಕೋನೆಂಡು 4 ಕೋನೆ 4 ಕೋನೆ ಪೋವಂದಿನವರೆಗೆ ಅರ್ನಕ್ಕಳ ಇಲ್ಲದೆ 4 ಕೋನೆ ಬಂದು ಇಂಚೆ ಗೊತ್ತೀರಿ ಅಣ್ಣ ಯಾನ್ ಪೈಂಟಿದ ಬೆಲೆಗೆ ಕೂತೀನಿ ಅಣ್ಣ ಅಂಚ ಕೋನೆ ಲೆಕ್ಕ ಬಂತೀನಿ ನಾನು ಅಲ್ಪೂರ್ತಿ ಪೊನ್ನಿತ್ತಲ್ಲ ಬಾಜೆಲ ಹಾಕೊಂಡು 1 ಗ್ಲಾಸ್ ನೀರು ಕೊರಿಯಲ್ಲ ಐಟ್ಲ ಮರ್ದು ಬಾರ್ದಲ್ಲ ಅಲ್ಲಿ ಬಿಲಾಸ್ ಬಿಡ್ತೀನ ಮಾರ ಮರ್ದು ಬಾರ್ದಿನ ಅಂದ ಬೇರೆ ಗೊತ್ತು ಯಾನ್ ಕಲ್ದಕ್ಕೊಂದಿಲ್ಲ ಎಪೇಜಿ ಒಂದಿಲ್ಲ ಸರಿ ಸಮಸ್ಯೆ ಸರಿ ಮಾಡ್ಕೊಡ ಇತ್ತೆ ಇನ್ನ ಇಲ್ಲಡೆ ಒಂಜಿ ರಡ್ಡುವಾರ ದುಂಬು ಬಲತಮ್ಮರ್ಗೆಲ್ಗೆ ನಾಗರಾಜೆ ಬೈದೆ ಅಂದ ನಾಗರಾಜೆ ಬೈದೆ ಅಂದ ಅತ್ತ ಮೇ ನಾಗರಾಜೆ ಬೈದೆ ಅಂದ ಅತ್ತ ಅಂದ ಬೈದೆ ಅಂಡ ಒಂದು ನಾಗರಾಜ ಒಂದು ಬಡ್ಡಿದೆ ಅತ್ತ ಮಾರ ಸಮಸ್ಯೆ ಉಂಡು ಇತ್ತ ನಿಕ್ಕನ ಇಲ್ಲುಂಡತ್ತ ಆ ಇಲ್ಲದ ಒಂಜಿ ಕೋಣೆಡು ಒರಿ ಕುಲ್ದೆ ಕುಲ್ದಿನತ್ತು ಮಂಚೋಡು ಜೈದಿನಿ ಎನ್ನ ಪೊಪ್ಪ ಇನ್ನು ಪೊಪ್ಪ ಬಂದು ನಾನು ದಾದ ಬಂದ್ಬಿಡು ಪೊಪ್ಪ ಜೈದಿನತ್ತು ಅವಳು ರಾವು ಮುಜಿಕಾಸ್ತೆ ಆಯ್ತು ನಂಗೆ ಸಮ್ಮಜ್ಜತ್ತ ಇಲ್ಲ ಬರ್ರೆ ಬಲ್ಲಿ ಅತ್ತ ಆಯ್ತಾ ಬೈತೀನಿ ಎನ್ನ ಜೋಸ್ತಿ ರಾಹುಲು ರಾವು ಪಂಡ ಒಂಜಿ ಶಕ್ತಿ ಮಾರ ಬೊಕ್ಕೊಂಜಿ ಇತ್ತ ನಿಕ್ಕನ ಇಲ್ಲದ ಅಟಿಲ್ದ ಕೋಣೆಡು ಒರಿ ಉಳ್ಳೆ ಕುಬೇರತ್ತು ನಿನ್ನಮ್ಮೆ ಸೇಕರೆ ಬಂದ ಗುಲ್ಮೆ ಕುಬೇರತ್ತು ಕೇರ್ತುಲ್ಲಿ ಕೇರ್ತು ಆಯ್ ಬರೊಂದುಪ್ಪೆ ಆ ಚೇತುನೆ ಮೆಗ್ಗೆ ಯಾನ್ ಅಟಿಲ್ ಮಂಟನಲ್ಲ ಬರೊಂದುಪ್ಪೆ ಇವ್ಲೆ ಕುಂಜು ಗ್ಯಾರೇಜ್ ಮಾರ ಅವತ್ತೆ ಶಕ್ತಿ ಕೊಲ್ದನು ಶಕ್ತಿ ಒಂಜಿ ಮಂದ ಆಯ್ನು ಗಿಡಪ್ಲಿ ಗಿಡಪ್ಪ ನೋಡಿ ನಾ ಗಿಡಪ್ಪ ನಾವು ಅಂಜೆ ಆಪಜಿ ಕೇಳಿ ಅಡವ್ ಕೇಳಿ ಯಾನಾರ ಕೈತಲ ಬಂದು ಮುಟ್ಟುಡಲ್ಲ ಆರ ಕೈತಲ ಪೂಜೆ ಅನ್ಪೆ ದಾಯ ಪೊಂಜವಾದಿ ಮತ್ತು ಮುಟ್ಟುನಗ ಹಿಡ್ದೆ ಕೈತಲ ಪೂಜೆ ಇಂಚಿನ ಕೈತಲ್ ದಯ ಪೋಡನ್ನ ಈ ನಮ್ಮನಿ ಉಬ್ಬಿ ನೀರು ಅಟ್ಟನಗ ಕೈತಲ್ ಏರಂಡಲ ಪೋವೆರ ಈ ರಾಂಡಲ ಪೋವಾರ ಅಂದೇ ಪೋಡನ್ನ ಇರ್ನ ಪೊಡೆತ್ತೆ ಈರೆ ರಟ್ಟವಲ್ಲೇ ಪೋತು ಅದೇ ಸಮಸ್ಯೆನೇ ಅಡತ ಮಾರೆ ಬುಕ್ಕಲು ಎಲ್ಲಿ ಸಮಸ್ಯೆ ಪತ್ತೊಂದು ಈತ ಮೊಲ್ಲ ಒಂಜಿ ಪ್ರಶ್ನೆ ದಡಿ ವೈದ್ದೀರಿ ಈ ಪೊದು ಅಲ್ಲಿಗೆ ಮರ್ಯಾದಿಜ್ಜಲ್ಲ ಕಾತ ನಿಕ್ಕಿಜಿನಲ್ಲಿ ಜಂಕುಂಡ ತಂಬೆ ನಿಕಲ್ನ ಸಂಸಾರ ಎಡ್ಡೆಡುಂಡನ್ನ ನಿಕಲ್ನ ಸಂಸಾರ ಎಡ್ಡೆಡುಂಡ ಇಲ್ಲ ಕರ್ಮ ಆಜಂತ ಪಡಿದಿ ಬಿಟ್ಟು ಫಸ್ಟ್ ನೈಟ್ ದಾನಿ ಬಳ್ದು ಎಡ್ಡೆ ಜಾಗಲೆತ ಬರ್ಪ ಎಡ್ಡೆ ಜಾಗಲೆತ ಬರ್ಪಂಜಿ ಕರ್ಮನೆ ಎಂಚಿನ ಜಾಗಿಯ ಪಕ್ಕಡಿ ಅಂಜತ್ತು ಫಸ್ಟ್ ನೈಟ್ ದಾನಿ ಪೂಡಿದ್ ಬಲ್ತದಲ್ಲ ಇತ್ತೆ ಒಟ್ಟಿಗಲ್ಲ ಅಂದ ಇತ್ತೆ ಒಟ್ಟಿಗೆಲ್ಲ ಫಸ್ಟ್ ನೈಟ್ ದಾನಿ ಸುರು ಅದೇ ಪೂಡಿಗೆ ಇತ್ತೆ ಒಟ್ಟಿಗೆಲ್ಲ ಯಾಪೆ ಒಟ್ಟಿಗೆ ಮೆಲ್ಲ ಅಕ್ಕುಲ್ ಮ್ಯಾನೇಜ್ ಮಿಕ್ಕ ದಾನಿ ಇದೇ ಒಕ್ಕದು ಗುರುಪಿ ಮರಣಿ ಬೆರೆಯತ್ತಂತ మీరు సరియా పెరతే ಗ್ಯಾರೇಜಿಗೆ ಪಾಡ್ಗ ಒಂದು ಡೆಂಟ್ ದೊಪ್ಪಡ ಸರಿಯಾಗಿ ಚತ್ತಿ మీరు ಈ ನಮ್ನೆ ಮನ್ನೆ ಉಂತವೇರ ತಗೇನ್ಯ ಅನಿಲ್ದ ಎಂಚಿನ ಉಂತವೇರಿ ಆ ಪತರ ಕಪ್ಪಿರಾರು ಎಂಚಿನ ಉಂತಾವನಿ ನಾನು ದೊಂಪ ಉಂತಾವನ ಮಾರ ಇದು ಎಂಚಿನ ಉಂತಾವನಿ ಪಕ್ಕಡಿ ಅಬತರನ್ ಪುರ ಉಂತೇರ್ನ ಯಾನೆ ಎಂಟಿಡ್ ಪನ್ಪೆ ಅಡ್ಡು ಮುಸಾಲ ಬೊಕ್ಕ ನಮ್ಮ ರೆಡ್ಡೆಜ್ಜಿ ಬೊಕ್ಕ ನಮ್ಮ ಕೈ ಪಾತಿರ್ಲು ಬಾಯಿಡ್ ಸದ್ದಜ್ಜಿ ಕೈ ಪಾತಿರ್ಲು ದಂಡಂ ದಶಗುಣಂ ಕಡ್ದಿನ ಚೀರ್ನ ಬಾಡಿಗೆ ಏನೊಂದಿಲ್ಲ ನಾನು ಅವು ವಿಚಾರತಿ ಅವೈತನೆ ಪನ್ಪಿನಿ ಬೇತ ಕಡ್ತಿ ನಾವೇ ವಿಚಾರಿ ಸರಿ ಮನ್ಪುಗ ದಾಲ ಪೋಡಿಡ್ಚಿ ಎಂಕ ಮಾದ ನಿಕಲ ಸಮಸ್ಯೆ ಸರಿಯಾದ ಬುಡ್ಪದು ಬರೋ ಏಪ ಗುಟ್ಟಾರ ಅಲ್ಪಾರ ಏಬೆ ರಾಧೆ ನೆರೆ
ದಾದಾಗೆ ಸಮಸ್ಯೆ ಆಮೇಲೆ ದತ್ತಂಬೆ ಸಮಸ್ಯೆ ಈಮೇಲೆ ಗೊತ್ತಾನೆ ಅಂದ ಜಾಂಡೆ ಸಮಸ್ಯೆ ఉందేర్ది ఇందాక ఈ పాతేనే కొంచెం మెల్ల పాతే పాప సాప్రద జూ పోడిండు మెల్ల పాతేడా అతి అజంత జోర్ మెల్ల పాతేడా నర్త జోర్ మెల్ల పాతేడా ತುಯರ ಅವಸ್ಥೆ ತುಯರ ಅಂತ ಇಲ್ಲದ ಭಾಜನ ಪುರ ಸರಿ ಉಂಟು ಎಂಚಿನ ಸರಿ ಪುಣಿಯೆ ಎಂದೆತ್ತ ಮೋನೆ ಲಕ್ಕನೆ ನಲಿ ನಕ್ಕೆ ಆತನು ಮಾತ ಭಾಜನರು ಎನ್ನ ಇನ್ನಿತ್ತ ಸಮಸ್ಯೆ ಆತು ಸುರು ಪೊದು ಬಣ್ಣಗನೆ ಸಮಸ್ಯೆ ಆತನು ಹೆಂಗ್ ಕೊಂಚ ಫೋಟೋ ಕೊಡ್ತೀನಿ ಬ್ರೋಕರ್ ಈ ಫೋಟೋ ಕೊಡ್ತೀನಿ ಮಲ ಫೋಟೋ ಆತು ಮಲ ನೆರೆಕಾರ ತೊಂಜ ಫೋನ್ ನನ್ನ ಫೋಟೋ ಕೊಡ್ತೀನಿ ಅದು ಸೋಕಿತ್ತಲ್ಲ ಅಪ್ಪ ಯಾರು ಸೋಕಿದ್ದೀರಿ ಇಂದು ಬಕ್ಕ ಬಕ್ಕ ಗೊತ್ತಾಯಿ ನಿಂದು ಗರ್ಗಂಡ ಇಂದ ಯಾರು ಸೋಕಿದ್ದೀರಿ ಎಂಚಿನ ಸೋಕು ನೆನೆ ಪತ್ತೊಂದು ಮಾರ್ಕೆಟ್ ಹೋರ ಪುಡಿ ಮಾತಗೆ ಏನು ಕೃಷ್ಣನ್ ಒಟ್ಟು ಪೂತನೆ ಬರೋದು ಯಾರಿನ ಪೂತಾನೆ ಅದೇ ಬಲೆ ಇಲ್ಲದೆ ಬಲೆ ಇದೆ ಕಲ್ಪವೇ ಒಂದು 5 ನಿಮಿಷ ಜೋರ್ ಪಾತಿ ಅಂದ ಬಂದಂತ ಎಂಕುಲ್ಲ ಪೋಡಿ ಅವೇ ಸಮಾಧಾನ ಒಂಜಿ ಸಂಸಾರ ಪಂಡ ಅವು ರಡ್ಡು ಚಕ್ರದ ಗಾಡಿ ಇತ್ತಿಲ್ಲ ಅದು ಮೆಲ್ಲ ನಮ್ಮ ಬ್ಯಾಲೆನ್ಸ್ ಮಾತು ಪೋಡು ಒಂಜಿ ಚಕ್ರ ತುಂಡ ನದಾಬುಡು ಹೌದು ತಿಂತ ಉಂಡು ನೀರು ಮಿತ್ತೋರಿ ಅವರು ಎಂಚಿನನ್ನ ಒಂದ್ ಚಕ್ರ ತುಂದು ರಡ್ಡು ಚಕ್ರ ತಾಳ್ದನ ತಂದೆತ್ತ ಸಮಾಧಾನ ಅನ್ಪುಗ ನಿಕ್ಕ ಪೂರ ಪರಿಹಾರ ಅನ್ಪುಗ ಯಾನ್ ಎಲ್ಲ ಇಲ್ಲಡೆ ಬರ್ ಬುಡ್ಪಾರೆ ಎಲ್ಲೇನೆ ಎಲ್ಲ ಇಲ್ಲಡೆ ಬುಡ್ಪಾರೆ ಬರ್ ಮೂಲೆ ಬುಡ್ಪಾಯಿರದಲ್ಲ ಅಂದೆ ಮೂಲೆ ಬುಡ್ಚೀರಿ ಇಲ್ಲಲ್ಲಿ ಬುಡ್ಪಲೆ ಇಲ್ಲಲ್ಲಿ ಬುಡ್ಪಲೆ ಆ ಪುಂಜೋಗ ಇಲ್ಲಡೆ ಮನಸ್ಸು ಇದಕ್ಕೆ ತಾನೆ ಮೂಲ ಇರೆ ಗೊತ್ತಾವು ಇಲ್ಲಡೆ ಬತ್ತಿ ಒಕ್ಕ ಗೊತ್ತಾವು ಅವು ಎಲ್ಲ ಬರ್ತೆ ದಾದ ಬಗ್ಗೆ ಅಣ್ಣರೇ ಫೋನು ಕಾಲ್ ಬರೋದು ನನ್ನರೇ ಏರ್ನ ತೂಲ ಪಾತೇರು ಹಲೋ ಅಮೇರ್ ಅಣ್ಣರು ಒಂದು ಪ್ರಶ್ನೆ ಇಡಲೇರಿ ಒಲ್ಪಾರ್ದ ಸಕ್ಸಸ್ಪುರ ಅರ್ಧ ಇಡಗುರು ಸಕ್ಲೇಸ್ಪುರ ಅರ್ಧಗೆ ಇದೇ ಕೊರಂಬೆ ಹಲೋ ಹಾ ಗೊತ್ತಾನ ಅಂದಂದ ಒಂಜಿ ಕೌಟುಂಬಿಕ ಕಲಹ ಕಂಡನೆ ಬಡಿದಿನ ಅಂದ ಪ್ರಶ್ನೆ ಅಂತೆ ನಾನೇನ ಓ ಎಲ್ಲನೆ ಏತಂಟೆಗ್ ಓ ಅಪ್ಪಂಡ 4 ಗಂಟೆ ಬಿದ್ದಾಡ ಅಪ್ಪಣತೆ 3 ಗಂಟೆ ಸಾಧ್ಯ ಉಂಟು ಅತಿ ಆವ್ ಕಲೆರ ಗ್ಯಾರಂಟಿ ಅತ್ತೆ ಆವ್ ಎಲ್ಲ ರಾತ್ರಿ ಮನ್ಪುಗ ಆವ್ ಇಂದು ಎಲ್ಲ ನಿಕ್ಲು ಎಲ್ಲಡೆ ಬರ್ರೆ ಪೂಜೆ ಎಂಚಿನನ್ನ ಈರು ಎಂಕೆಲ್ಲಡೆ ಬತ್ತ ಕಲೆ ಹೊಡಿ ಅಂಚ ಬಂಡ ಇದ್ದೆ ಬಂಡ ನಿಕ್ಲು ಬರ್ಪಿನ ತುಂಬಿ ಹಾಕೊಂಡು ಅಂತೀರಿ ಕಲೆಯರ ಬರಡು ಬಂದು ಅಂದ್ರೆ ಕನ್ಫರ್ಮ್ ಅಂತಿಂಚ ತಿತ್ತ ಪಂಡೇರಿ ಎಲ್ಲ ಬಯ್ಯ ನಿಕ್ಲು ಪಿದಡ್ಲೆ ಕಲೆಯರ ಉಂಡು ಬಂದು ಭಾರಿ ಮಲ್ಲ ಕಲೆಯರ ಉಂಡಲ್ಪು ಅತಿ ಇತ್ತ ಮುಲ್ ಎಂಕಲ ಸಮಸ್ಯೆ ಇರ್ತೋ ಭಾರಿ ಮಲ್ಲ ಸಮಸ್ಯೆ ಆತು ಮಲ್ಲ ಕುಲು ಎಂಟಲ್ಪ ಕಲೆಯರೆ ಕುಲಿಯತ್ ಆದಿನೋದು ತಾರಾಯಿ ಕಲೆಯರ ಚಪ್ಪಕುಲ್ದು ಸಾಕಂಡ ಪನ್ಲೆ ಮಾತಾ ಸೇರ್ದು ತೆಲಿಪುಗಯೇ ಇಲ್ಲಗ ಬರ್ಪತ್ತುಲೆ ಒಟ್ಟು ತೆಲ್ತು ನಲಿಪುಗಯೇ ಪರಜೋಕು ಬೋರಾಂಡ ಹೊಸ ತೆಲಿಕೆ ನನ್ನ ಬೋಡ ತೆಲಿಕೆದ ಬರ್ಸಾನೆಯೇ ಮಕ್ಕರೆ ಹೆಚ್ಚಿನ ಕಾಮಿಡಿ ಮರೆ ಮಕ್ಕರೆ ಹೆಚ್ಚಿನ ಕಾಮಿಡಿ ಮಾರೆ